ಅಜ್ಜೋದ ಮಿತ್ತ ಅಜ್ಜೋದಿದು ಬಾಲ ಬಾಲೆ ಬಡವನು ತಿಂದಿದು ಗೊಬ್ಬುರ ಬಾಲೆ ಬೆಚ್ಚ ಬೆಚ್ಚ ಪೆಪ್ಪಿ ಪರ್ದು ಚೇಚಿಲ ಬಾಲೆ ಆನ ತನ್ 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 ಬಾಲೆ బల బల బలే పార్వల కిల కిల తెలుపు బాల కిల కిల బల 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 బాలే పార్వల కిల కిల తెలుపు బాల కిల కిల అజోడా మిత్తి అజోదీదిల బడవుడు కొర్పే బాలే పార్వల బెచ్చ బెచ్చ పిప్పి పరుదు చేచిల బల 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 బాలే పార్వల ಬಡವಳು ತಿಂದು ಬಾಳೆ ಚೇಚಿನ ಬಾಲೆ ಬತ್ತಾಳೆ ಅಪ್ಪೇನು ತುಯಲು ಬಾಲೆ ಬತ್ತಾಳೆ ಅಪ್ಪೇನು ತುಯಲು ಬಾಲೆ ಬತ್ತಾಳೆ ಅಪ್ಪೇನು ತುಯಲು కిలకిలా తెలుతాను కిలకిలా కిలకిలా తెలుతాను అప్పెమ్మట్టేరు బాలేను పాడియాను అప్పెమ్మట్టేరు బాలేను పాడియాను అప్పెమ్మట్టేరు బాలేను పాడియాను ಕೇಂದ್ರತಿ ಸಾಂಗ್ ನಮ್ಮ ಅಪಕದ ಗೋಲ್ಡನ್ ಟೈಮ್ಸ್ ಎತ್ತು ಪೊರ್ಲಿತನತೆ ಈ ಫಿಲಮ್ ಆದಿಪ್ಪು ಅದು ಧಾರಾವಾಹಿ ಅವೇನು ಮಾತ ಬರ್ದು ಈ ನಾಟಕದ ಪೊರ್ಲುದ ತಿರ್ಲನೆ ಅವರ ಲೈವ್ ಆದಿಪ್ಪು ಅಥವಾ DVD ಆದಿಪ್ಪು ತೋದು ಜಾಲಿ ಮಂತೊಂದಿತ್ತ ಚಿನಿ ಕೆಲವು ನಾಟಕದ ಪದಗೊಂಚಿಲೇನು ಯಾನು ಎನ್ನ ಯೂಟ್ಯೂಬ್ ಚಾನಲ್ಡು ಪಾಡೋಡುಪ ಅಂತ ಡಿಸೈಡ್ ಬಂದೆ ಅಂಚದು ನಿಕಲ್ಲ ಮಾತೇರ್ನಲ್ಲ ಸಪೋರ್ಟ್ ಇತ್ತಂದ್ರೆ ಅವು ಖಂಡಿತವಾದ ಸಾಧ್ಯ ಉಂಡು ಅಂಚದು ಮಾತೇರ್ ಅದನ್ನು ಕೇನು ಒಟ್ಟಿಗೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬಂದು ಪಾನಂದಲ್ಲ ಥ್ಯಾಂಕ್ ಯು ಸೋ ಮಚ್.